ಮೂಜಿ ವರ್ಷದ ಫಟ್ಲಾ ಫೌಂಡೇಶನ್ ಸುರುವಾನಗ ಇತ್ತಿನ ಕನ ಇತ್ತ ನಿಜ ಒಂದುಂಡು ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಪಂತೆರ. ಯಕ್ಷಧ್ರುವ ಪಟ್ಲಾ ಫೌಂಡೇಶನ್ the ಎಕ್ಕಾರ ಘಟಕದ ಮೂಜನೇ ವರ್ಷದ ಲೇಸಿಡ್ ಆರ್ ಮಲ್ಲಬಿಂದಿರಾದ ಪಾತಿರಿಯರು. ಯಕ್ಷಧ್ರುವ ಫಟ್ಲಾ ಫೌಂಡೇಶನ್ ಕಟೀಲ್ ಎಕ್ಕಾರ್ ಘಟಕದ ಮೂಜನೇ ವರ್ಷದಲ್ಲಿ ಅಟ್ಟಣೆ ಆದಿತ್ತಂಡ. ಬಿನ್ನರಾದ ಪಾಲ್ದೆತ್ತನ್ನ ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಪಾತಿರಿದು ಫಟ್ಲಾ ಫೌಂಡೇಶನ್ ತಾಪನೆ ಆನಗ ಕಟ್ಟದಿನ ಕನ ಇತ್ತ ನಿಜ ಆತಂಡ. ಮೂಜಿ ವರ್ಷಡು 0.9% ಕೆಲಸ ನಡೆತದಂಡ. ಟಿವಿ ಧಾರಾವಾಹಿ ಸುರುವಾನಗ ನನ್ನ ಆಟಗೂ ಉಳಿಗಾಲ ಇಜ್ಜಿಂದು ಎನ್ನದಿತ್ತ. ಆಂಡ ಇತ್ತದ ಅಲ್ಮುನು ಪಟ್ಲಾ ಸತೀಶ್ ಶೆಟ್ಟಿ ಯಕ್ಷಗಾನದಂಚಿ ತಿರ್ಗಾದಿರಂದು ಪಂಡಿರ. ನಮ್ಮ ಸಂಸ್ಥೆ ಯಾವ ಕಾರಣಕ್ಕೋಸ್ಕರ ಪ್ರಾರಂಭ ಆಗಿದೆ ಅನ್ನುವಂತಹ ಆಶಯವನ್ನು ನಮ್ಮ ಮುಂದಿಟ್ಟರು. ಆ ಆಶಯದಲ್ಲಿ 90% ಕಾರ್ಯವನ್ನು ಅನುಷ್ಠಾನಗೊಳಿಸುವ ಕೆಲಸವನ್ನು 3 ವರ್ಷದಲ್ಲಿ ಮಾಡಿದೆ. ಅದಕ್ಕೆ ಅಭಿನಂದನೆ, ಅಭಿವಂದನೆಗಳನ್ನು ನಾನು ಸಲ್ಲಿಸ್ತೇನೆ. ಒಂದು ಕಾಲಘಟ್ಟಗಳಿತ್ತು, ಯಕ್ಷಗಾನವನ್ನು ನೋಡುವುದೇ, ಯಕ್ಷಗಾನವನ್ನು ಕೇಳುವುದೇ ಅದು ತಪ್ಪು ಅನ್ನುವ ಭಾವನೆ ನಮ್ಮ ಸಂಸ್ಕೃತಿಯಲ್ಲಿ ಇತ್ತು. ಯಾವಾಗ ಕಟೀಲಿನ ದೇವಳದಂತಹ ದೇವಸ್ಥಾನಗಳು ಜವಾಬ್ದಾರಿಯನ್ನು ತಗೊಂಡು ಯಕ್ಷಗಾನ ಮೇಳಗಳನ್ನು ಪ್ರಾರಂಭ ಮಾಡಿದ್ವೋ ಆಗ ಅದಕ್ಕೆ ಭಗವತ್ ಸ್ಪರ್ಶ ಆಯಿತು. ಆನಂತರ ಭಗವಂತನ ಆರಾಧನೆಗೂ ಯಕ್ಷಗಾನಗಳು ಪೂರಕ ಆಗಿ ಪ್ರಾರಂಭ ಆಗುವಂಥ ಕಾಲಘಟ್ಟಗಳಾಯಿತು. ನಡೀತಾ ನಡೀತಾ ಯಕ್ಷಗಾನ ಕಲಾವಿದರು ಪ್ರಾರಂಭ ಆಯಿತು. ಶಾಸಕರು ಉಮಾನಾಥ್ ಕೋಟ್ಯಾನ್ ಪಾತಿರ್ದು ದುಂಬುದ ಕಾಲುಡು ಆಟದ ವೇಷ ಪಾಡು ನಕ್ಳಿಗೆ ಮರ್ಯಾದೆ ಕಮ್ಮಿ ಇತ್ತಂಡ. ಆಂಡ ಇತ್ತ ಕುಚ್ಚನೆ ಇಜ್ಜಿ ಮಾತಿರ್ಲ ಮರ್ಯಾದೆ ಕೊರ್ಪುನ ಹೆಚ್ಚಾತನಂದ್ ಪಂಡಿರ. ಪಜೆ ಬುಡುಪಾದು, ಮಂತ್ರಿ ಬುಡುಪಾದು, ಕೈಕಾರ ಬುಡ್ದು ಇಲ್ಲಾಡ್ದು ಅಪ್ಪೆ ಬರ್ಪೇರು, ಅಮ್ಮೇರು ಬರ್ಪೇರು, ಅಣ್ಣ ಮಕ್ಕಳು ಬರ್ಪೇರು, ಜಾಗದೀತಿ ನಂಚಿನ ನೆನಪು ದಯಕೆಂದು ಆಟ ತುಯರೆ ತೂಟೆ ಬತ್ತೊಂದು ಪೋದು ಬರೋದಂತಿನ ನಮ್ಮ ಅಜ್ಜೆ ಬಿಜ್ಜೆ ನಮ್ಮ ಅಪ್ಪೆ ಮೇರ ಯಕ್ಷಗಾನವನ್ನು ತೂದು ಬಹುಶಃ ಬಯ್ಯದ ಪೊರ್ತುಗು ಜೋಕ್ಲೇನ ಮಾನಾದ ಜಪಡನಾಗ ಅಪ್ಪೆ ಒಂಜಿ ಕತೆ ಬನ್ಲೆ, ಅಜ್ಜಿ ಒಂಜಿ ಕತೆ ಬನ್ಲೆ, ಅಜ್ಜರ ಒಂಜಿ ಕತೆ ಬನ್ಲೆ ಬಂದಾಗ ಮಹಾಭಾರತದ ರಾಮಾಯಣದ ಪುರಾಣದ ಕತೆಗಳನ್ನ ಪಡೆದು ಜಪಡದಿ ನಂಚಿನ. ಯಕ್ಷಧ್ರುವ ಫಟ್ಲಾ ಫೌಂಡೇಶನ್ the ತಾಪಕಿರು ಭಾಗವತಿರಾಯನ ಪಟ್ಲಾ ಸತೀಶ್ ಶೆಟ್ಟಿ ಪಾತಿರ್ದು ಕಲಾವಿದರನ ಕಷ್ಟಗೂ ಕೆಬಿ ಕೊರಡು ಒಂದು ಫೌಂಡೇಶನ್ the ಮೂಲ ಉದ್ದೇಶ. ಬಡವಿರು ಕಲಾವಿದರಿಗೂ ನೂದಿಲ್ಲ ಕಟ್ಟದು ಕೊರಡುಂದುಲ್ಲ, ಅವೆಟ್ ಕೆಲವು ಇಲ್ಲಲಿನ ಕಟ್ಟದು ಕೊರತುಂದು ಪಂಡಿರ. ಈ ಸಲದ ರಾಜ್ಯೋತ್ಸವ ಪುರಸ್ಕೃತರಾದಂತಹ ಸೀತಾರಾಮ್ ಕುಮಾರ್ ಕಟೀಲ್ರು ನಮ್ಮೆಲ್ಲರ ಹೆಮ್ಮೆಯ ನೆಚ್ಚಿನ ಕಲಾವಿದ, ಯಕ್ಷಗಾನಕ್ಕೆ ಒಂದು ಹೊಸ ಛಾಪನ್ನು ಮೂಡಿಸುವಂತಹ ಕಲಾವಿದರಿಗೆ ರಾಜ್ಯೋತ್ಸವ ಪ್ರಶಸ್ತಿ ಜೊತೆಗೆ ಅವರನ್ನು ಆ ಪ್ರಶಸ್ತಿ ಬಂದದ್ದಕ್ಕೋಸ್ಕರ ನಮ್ಮ ಇಲ್ಲಿಯ ಈ ವೇದಿಕೆಯಲ್ಲಿ ಗುರುತಿಸುವುದು ತುಂಬ ಅರ್ಥಪೂರ್ಣವಾಗಿದೆ. ಬಿಂದರ್ನ ಸೇರಿಗಿಡ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನ ಸೀತಾರಾಮ್ ಕುಮಾರ್ ಕಟೀಲ್ ಬೊಕ್ಕ ಯಕ್ಷಗಾನ ನಾಟ್ಯಗುರು ರಾಕೇಶ್ ರೈ ಅಡ್ಕ ಮಕ್ಕಳಿಗೆ ತಮ್ಮನದ ಮರ್ಯಾದೆ ಮಲ್ತೆರ. ಕೇಂದ್ರ